ಗಾಯ್ಸ್ ಗುಡ್ ಮಾರ್ನಿಂಗ್ ಮಾತೆಲ್ಲ ಮಾತೆಲ್ಲ ಸೌಖ್ಯ ಎಲ್ಲರೂ ಒಂದೇನೊಂದಿಲ್ಲ ಯಾನ್ಲ ಸೌಖ್ಯ ಇಡಲೆ ಸೊ ಇನ್ನೊಂಜಿ ಲಾಗ್ ಮನ್ಪಗ ಬಂದಾಂಡು ನಾನು ಒಂಚೂರು ಡೈಲಿ ಲಾಗ್ ಮನ್ಪೆ ಹೊಸ ವರ್ಷ ಒಂಚೂರು ಚೇಂಜಸ್ ಇಪ್ಪಡು ಬೊಕ್ಕ ಕಮೆಂಟ್ಸ್ ಎಲ್ಲ ಬರೋನುಂಡು ಚೇಂಜಸ್ ಇಪ್ಪಡು ಅಂತೆ ಅಂದು ಅಂಚೆ ನನ್ನ ತುಕ್ಕ ಡೈಲಿ ಲಾಗ್ಸ್ ಪಾಡ್ದೆ ಆ್ಯಕ್ಟಿವ್ ಆದಿಪ್ಪೆರ ಟ್ರೈ ಮನ್ಪೆ ಬೊಕ್ಕ ಕನ್ನಡ ಲಾಗ್ಸ್ಲೆ ಡೈಲಿ ಬಿಡೋಡು ಬಂದುಲ್ಲೆ ಪಂಡ ಒಂದಿನ ಕನ್ನಡ ಒಂದಿನ ತುಳು ಬಂದುಲ್ಲೆ ಗೊತ್ತಿಸಿದ ಅದು ಆಪುಂಡು ಬಂದು ಆಯ್ನಾತ್ ಟ್ರೈ ಮನ್ಪೆ ತುಕ್ಕ ಒಂಜಿ ನಮಕ್ಕೆಲ್ಲ ಒಂಜಿ ಇಂಟ್ರೆಸ್ಟ್ ಇತ್ತುಂಡ ಆಪುಂಡು ಅವ್ರವ್ರ ಬೋರ್ಡ್ ಅವರ್ ಚಂದ ಮಂತ್ ಆಯ್ತು ಎಂಕ್ಲೆಗೆ ಇತ್ತುಂಡದ ಒಂಜಿ ಆಜಿ 7 ದಿನ ವರ್ಕ್ ಪ್ರೆಷರ್ ಮಸ್ತ್ ಉಂಡು ರಂಡಿಡ್ದಕ್ಕೆ ಒಂಜಿ ಇನ್ಸ್ಟಾಗ್ರಾಮ್ ಇಟ್ಟು ದಾನೆ ಲಾಗೇಜ್ ಏನೋ ಒಂದಿತ್ತಿರು ವರ್ಕ್ ಪ್ರೆಷರ್ ಮಸ್ತ್ ಕೊಡ್ತಿರ್ತಿ ಈ ಸರ್ತಿ ಪಂಡ ಹೊಸ ವರ್ಷ ಒಂಚೂರು ಚೇಂಜಸ್ ಇಪ್ಪಡು ಬಂದು ಕೊಡೆಂಕ್ಲ ಒಂಜಿ ಸ್ಟೋರಿ ಮನ್ಪೆರದು ಒಂಜಿ ಇಡೀ ದಿನದ ತೊಂದ ಎಂಕ್ಲ ಯಾನ್ ಡೈಲಿ ಲಾಗ್ ಮುರಣಿ ಮುಟ್ಟ ಪಾಡೋ ಇತ್ತೆ ಕೋಡೆ ಬೈಯಾಗದನ ಒಂಜಿ 5 ನಿಮಿಷದ ಮರ ನೀವು ಎಡಿಟ್ ಮಂತಿತ್ತೆ ಇನ್ನು ಕೋಡೆ ಬೈಯಾಗ ಪಾಡ್ನೆ ಟೈಮ್ ಇಕ್ಕುಜಿ ಅಲ್ಲಿ ವೈಫೈ ಇತ್ತು ನೆಡ್ದಾರ ಬೇಗ ಪಾಡ್ರಾಪುಂಡು ಜನ ಮಸ್ತ್ ಬಂಗ ಆಪುಂಡು ಅಂಚ ಎಂತ ತೋಚ್ಪವೆ ಇನ್ನು ಎಂಚುಂಡು ವರ್ಕ್ ಮತ್ತ ಬಂದು ಬುಕ್ಕದ ಪಂಡ ಇನ್ನು ತೋಚ್ಪವೆ ಎಂಕ್ಲೆಗೆ ವರ್ಕ್ ಮತ್ತು ಎಂಚ ಕೊಡ್ದಿರಿ ಎಂಕ್ಲೆ ಏತು ಪುಡೇರ್ವ ಏತ ನರಕ ಬರ್ಪ ಅಂದು ನಿಕ್ ದುಂಬಿತ್ತು ನನ್ನೇ ಬೇತೆ ಜಾಲಿ ಮಂತಂದು ಯಾನೆ ಒಲ್ಲಂಡ ಎಂಚ ಪನ್ಪೆತ ಎಂಕ್ ಬಿಸಿ ಇತ್ತೆ ಯಾನ್ ಬಿಸಿ ಇತ್ತೆ ಎಂಚ ಅಂದ ಆತನೇ ಮುಗ್ಲು ಲಾಗಡ್ ಮತ್ತು ಆತ ಫ್ರೀ ಅದು ಜಾಲಿ ಡಿಪ್ಪೇರ್ ಮಾರೆ ಮುಗ್ಲಿದ್ದು ಆದ ಬೇಲೆ ಬಂದು ಪಂಡ ಆತ ಫ್ರೀ ಇತ್ತನು ಫಸ್ಟಿಗೆ ಇತ್ತೊಂಚೂರು ಒಂದು ಹೋದದ ಬೇಲೆ ಕೊಡ್ತೀರಿ ತೂಡು ನೀನು ತೋಚ್ಪವೆ ನಿಕ್ಲಿಗೆ ಓಕೆ ಅಂಚ ಬುಕ್ ಎಂಕ್ ಕಮೆಂಟ್ಸ್ ಮತ್ತು ತೂನಾಗ ಖುಷಿ ಆಪುಂಡು ಎಂಕ್ ಕಮೆಂಟ್ಸ್ ಬರ್ಪುಂಡು ಒಂಜಿ ಲಾಗಿಗೆ ಒಂಜಿ 10 ಕಮೆಂಟ್ ಅನ್ನಲ ಬರ್ಪುಂಡು ಎಂಕ್ ಫಸ್ಟ್ ಪೋತು ಪುನಃ ಮೊಬೈಲ್ ನೆಟ್ ಆನ್ ಮಂತಂಡ ಯೂಟ್ಯೂಬ್ ಏರ್ ಮತ್ತು ಕಮೆಂಟ್ ಮಂತದೇರು ಎಂಚ ಮತ್ತು ಕಮೆಂಟ್ ಮಂತದೇರು ಬ್ಯಾಡ್ ಕಮೆಂಟ್ ಬೋ ದದನ್ನ ರೀಸನ್ ಇತ್ತೊಂದು ಪಂಡ ಎಂಕದಲ್ಲ ಅವು ಬೇಜಾರಿಂದ ಅಬ್ಬುಜಿ ಪಂಡ ಇದು ಕೆಲವು ಸಜೆಸ್ಟ್ ಮನ್ಪರದು ಅಂಚೆತ್ತು ನಂಗೆದಲ್ಲ ಬೇಜಾರು ಅಬ್ಬುಜಿ ಕೆಲವುದಕ್ಲು ದದ ಈ ಓವರ್ ಮನ್ಪ ಅಂಚೆ ಅನ್ಸು ಅಪ್ಪಾಗ ಮನ್ನೊಂದು ಇತ್ತೇರಿ ಒಂಚೂರು ಕಮ್ಮಿ ಆದಳು ಮತ್ತು ಅಂಚೆ ಬಂದಾಗ ಎಂಕ ಓಲಿ ಜನರು ಯಾವುದ್ರೆ ಉಂಡು ಇತ್ತೆ ಅಂಚೆ ಮತ್ತು ದಾಲಿಜ್ಜಿ ಬುಕ್ ಇತ್ತೆ ಕಮೆಂಟ್ಸ್ ಬರ್ಪುಂಡು ಅದೆಲ್ಲ ಸಜೆಸ್ಟ್ ಮನ್ಪೇರು ಅವು ಮತ್ತು ಖುಷಿ ಆಪುಂಡು ಐನತ್ತು ಜಾಸ್ತಿ ಕಮೆಂಟ್ ತುಲೆ ಐನತ್ತು ಶೇರ್ ಮನ್ಪಲೆ ಏನ ಲಾಗ್ಸ್ನ ಪರ ಇಷ್ಟ ಅಂಡ ಇಂಕ ಕಮೆಂಟ್ಸ್ ತುಯರ ಮಸ್ತ್ ಇಷ್ಟ ಬೊಕ ಏಪಲ ಏನು ರಿಪ್ಲೈ ಮಲ್ಪಂದಿಪ್ಪುಜಿ ಇನ್ನೆಲ್ಲ ರಿಪ್ಲೈ ಅನ್ಪೆ ಏತ ಸಮಯಕ್ಕರ ಇನ್ನೆಲ್ಲ ಏನು ರಿಪ್ಲೈ ಅನ್ಪೆ ಹಿಂಗೆ ಕಮೆಂಟ್ಸ್ಗೆ ರಿಪ್ಲೈ ಅನ್ನ ಕಮೆಂಟ್ಸ್ ತೂಪುನಂಟ ಮಸ್ತ್ ಇಷ್ಟ ದಾದ ಗೊತ್ತಿಜಿ ಕಮೆಂಟ್ಸ್ ಹೊತ್ತು ಇಯರಿಂಗ್ ಮಸ್ತ್ ಇಷ್ಟ ಪಂಡ ಇಟ್ಟು ಕೆಲವು ತೆಂಕಿನ ಲಾಗ್ ಇಷ್ಟ ಅಂಚೆ ಅಂದನ ಖುಷಿ ಆಪುಂಡು ಬೊಕ್ಕ ಇತ್ತೆ ಎನ್ನ ಎಂಬಲ್ಲ ಪ್ರಫುಲ್ಲ ಅಲ್ಲತ ಅಲ್ಲೆಲ್ಲ ಬತ್ತು ಪಾತಿರ್ಪವರಿಗೆ ಒಂಜಿ 2-3 ಜನ ಪಾತಿರ್ಪವರಿಗೆ ಪಂಡ ಒಂದು ದಾದಾ ಲಾಗ್ ಮಲ್ಪುವತ ಸಂಚ ಅಂಚ ಗುರುತಿಸ ಬರತ್ತೆ ತಿಕ್ಕನ ಪಾತಿರ್ಲೆ ಖುಷಿ ಆಪುನ ಎಂಕಲೆಗ್ಲ ಅಂಚ ಕೋಡೆಲ ಒಂಜಿ ಸಬ್ಸ್ಕ್ರೈಬರ್ ತಿಕ್ಕೀರು ಕಡಬಡ್ ಇನ್ಶೂರೆನ್ಸ್ ಆಫೀಸ್ ದಲ್ಪ ಯಾನು ಪೋಂದಿತ್ತೆ ಅದರ ತಲೆ ಎತ್ತದು ಪಾತಿರೀರು ಖುಷಿ ನಿಂಕ್ ಜಾಸ್ತಿ ಪಾತಿರ್ರಾಜಿ ಕೋಡೆ ವರ್ಕ್ ಪ್ರೆಷರ್ ಜಾಸ್ತಿ ಇತ್ತು ನಂಚ ಸೀದಾ ಪೋಡಂಡು ಅಂಚ ತಿಕ್ಕಡೆ ಏರ್ಲ ಪಾತಿರ್ಲೆವ ಇತ್ತೆಂಕ್ಲಿಗೆ ಚಾಗ ಅಮ್ಮ ಚಿತ್ರಾನ್ನ ಮಂತತೀರು ತುಚ್ಪವೆ ಇಂಚ ಮಂತತೀರು ಏನ ಅಮ್ಮನ ಡಿಫ್ರೆಂಟ್ ಚಿತ್ರಾನ್ನ ಬೊಕೊಂಜಿ ಬ್ಲ್ಯಾಕ್ ಟೀ ಡಿಫ್ರೆಂಟ್ ದಾದ ಪಂಡ ಅಂದಿಟ್ಟು ಇದು ಪಾಡ್ದಿರು ಪಲಾವ್ ಮಸಾಲ ಪಾಡ್ದಿರು ಅಂಚ ಡಿಫ್ರೆಂಟ್ ಪರಿಮಳಗೆ ಬರ್ತೀರಮ್ಮ ಶೋಕಾಪುಂಡು ಚಿತ್ರಾನ್ನಗೆ ಪಲಾವ್ ಮಸಾಲ ಪಾಡ್ದು ತಿಂದಂಡ ಗಾಯಸ್ ನಮ್ಮ ಪಿದಡ್ಯ ಒಂಚೂರು ಲೇಟ್ ಆಂಡು ಪಂಡ ಬಸ್ಸಿಗೆ ಅಂಚ ಪಾತೆರ್ ರೌಂಡ್ ಇಜ್ಜಿ ಬೆಳಮ್ಮಟ್ಟುಂಡದ ಬೊಕ್ಕ ಮಿನಿ ಪಾತೆರ್ವೆ ಒಂದ ಅದೇ ಬಂಡತ ಎಂಕ್ಲ ನರಕ ಬರೋದಿಲ್ಲ ಅಂದು ನರಕ ಅರ್ಪಣ ಇತ್ತೆ ಏನೇ ಕಾಟ್ ಬರ್ತದೆ ಒಂಜಿ ತಮ್ನೇಲ್ ಮಲ್ಪರ ಈತ ಕೊಡ್ತೇ ತೊಂಡೆ ಯಾಕಟ್ಟೆ ತೂಕ ಒಂಚೂರು ಫೋಟೋ ಡೌನ್ಲೋಡ್ ಮಂತೆ ಬುಕ್ಕ ತಮ್ನೇಲ್ ಮಲ್ತೆ ಅಲ್ಲಿತ್ತೆ ವಾಯ್ಸ್ ಬರೋದಿತ್ತದು ಇತ್ತೆ ಎಡಿಟ್ ಗುಲ್ಲುದಲ್ಲ ಅಂಚ ಮಸ್ತ್ ಒಂದುಂಡು ಇತ್ತೆ ವರ್ಕ್ ಉಂಡು ಅದೇ ನಾಡ್ನೋ ಮಲ್ಪುನ ಅದ ಎಂಚಂಡಿ ಐತೆ ಅಜಯ್ನಾಜಿನೈತೆ ಸಾಕಾದು ಹೋತುಂಡು ದುಂಬುದಾದ ಕಿಟಿ ತೆಲ್ತೊಯ್ತ ಇತ್ತೆ ರಟ್ಟು ದೇವತುಂಡು ಇನಿ ಪಂಡಿಲೆಕ್ಕ ನಾನು ಈತನ ನನ್ನ ಬರ್ತ್ಡೇ ಒಂದು ಸೆಕೆಂಡ್ ಟೈಮ್ ಹಿಂಗೆ ಬರ್ತ್ಡೇ ತಿಕ್ಕೊಂದಿಪ್ಪುನ ಅಂಚ ಇನಿ ಮಧ್ಯಾಹ್ನ ಗಮ್ಮತ್ತುಂಡಿಗೆ ಅಂಚ ಇನಿ ಟಿಫಿನ್ ಕೊಂತು ಬೋರ್ಚಿ ಬಂಡೇರು ಹಾಗೆ ಟಿಫಿನ್ ಕಟ್ಲೆಲ್ಲ ಬುಕ್ಕ ತಿಕ್ಕುವೆ ಅಂದರೆ ಬಿಸಿ
ಹೇಗೆ ಐಸಿನಿ ಸರ್ಲ ಇತ್ತಾರ ಅಂಚ ಲಾಗ್ ಮಲ್ಪರ ಆಯ್ಜಿ ಎಲ್ಲ ಮಲ್ಪುಜೇರು ಆಂಟ್ಲೈತೆ ಹೆವಿ ಡ್ಯೂಟಿ ಅದ ಇನ್ನೆರಡು ಲಾಗ್ ಮಲ್ತಂದುಕೊಳ್ಳುಂಟ ನೆರವೇರು ನೀರು ನೆರ್ಪುನಟ್ಟು ಒಂಥರ ನಮಕ್ಕಲ್ಲ ಸರಿ ಆಗ್ಬಿದ್ದದ ಅಂತ ಮತ್ತೆ ಬಿದ್ದಾಗತ್ತೆ ನೀನು ಅವನಿತ ನನ್ನ ಬರ್ತಿದ್ದದ ಅಂಚ ಪಾರ್ಟಿ ತಿಂಟ್ರ ಬಂದಿಲ್ಲ ಹಗ್ಲು ಬರ್ಬಿದ್ದೀರಿ ಹಗ್ಲು ಅಲ್ಲುಲ್ಲೇರು ಎಲ್ಲ ಕಪ್ಪುಲ್ಲ ದಾದ ಮಗ ತುಕ್ಕದೆ ತನಪ ಬಂದೆ ಅಂತ ಇರ್ತವೆ ಓಕೆ ಅಲ್ಲಿ ಶನಿವಾರ ಎಲ್ಲಿ ನಿಜ ಹೇ ಗೈಸ್ ನೀವು ಬಲ್ಬಿದ್ದಾಡಿ ಅಲ್ಲಿ ಅಂಚರ ಪ್ರಪಂಚ ಲಾಗ್ ಮನ್ಪುಗ ಬಂದಾಂಡೆ ಫುಡ್ಡೇರಂತುಲ್ಲ ನಲ್ಲ ಯಾಕಂటే ಚೂರು ಗ್ಯಾಪ್ ಉಲ್ಲ ಏನಂಟ ನೀತ ನನ್ನ ಬರ್ತಿರೋದ ಪಾರ್ಟಿ ಇನ್ನೇರೋ ನನಗೆ ಚೂರು ಗ್ಯಾಪ್ ಉಂಟ ತುಕ ಫುಲ್ಲು ಕಲಿಗೆ ಸ್ಪರ್ಧೆಗೆ ಇದ್ನ ನೆನ್ನೆಲ್ಲ ಕಾಯ್ತಾನೆ ರೋಬೋಟು ಟಪ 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 ಅನ್ಕೊ ನಾನು ತೋರಲ್ಲ ಕಣೆ ತಯ್ಯ ಪ್ರಭುಲ ನಿಜಲ್ಲ ಅಲ್ಲಿ ಬಚ್ಚಲಕ್ಕ ಬಚ್ಚೋದಿಲ್ಲ ದಿನ ನೋಡ್ಬೇಕನೆ ತಿರುವೆಲ್ಲ ಆಯ್ತಾಯ್ತು ನೋಡು ಏನಾಡು ಆಯ್ತಾಯ್ತು ಪಾಡ್ತಾನದಲ್ಲ ಮಿಂಚಿಗೆ ಎಲ್ಲೆ ಕಡೆ ಇನ್ನೇ ಬಂದ ಇಂಚು ಇಂಚು ಅಂತ ನೋಡುದಿಲ್ಲ ಹಿಂದೆ ಮೂಜಿ ಇದ ಓಡಿಬಿಟ್ಟು ಮ್ಯೂಸಿಕ್ ಓಡಿಬಿಟ್ಟು ರಸ್ತೆಯಲ್ಲಿ ನಡೆಯಬಲ್ಲ ಅಂದು ಮಾತ್ರ ಭಾರತಕ್ಕೆ ನಿಜವಾದ ಸ್ವಾತಂತ್ರ್ಯ ಸಂದದಂತಾಗುತ್ತದೆ. ಹೌದಾ ಮಂತನತ್ತು ವೈನಾದಿಗೆ ಓದಿತ್ತು ಅದಗನೆ ಏನಕ್ಕೆ ಏನ್ ಬಿಡಿ ಬೊಕ್ಕ ಮಲ್ಪುನ ಹಿಂಗೆ ಗೊತ್ತಂಡ ಅಲ್ಪನೆ ಸ್ಟಾಪ್ ಆಯ್ ನಾವು ಒಂದು ಕೊಡ್ಲ ಎಂತ ಮಾಡ್ಬ ಫುಲ್ ಬಿಸಿ ಗೈಸ್ ಈಗಲೇ ಬ್ಯಾಡ್ ಗೈಸ್ ಕೆಲವು ಜನ ಈ ಸಮಯ ಮಾಡ್ತಿದ್ದೆ ನಿಕ್ಲೆದಾನೆ ಫ್ಲೋ ಒಂದು ಬೇರೆ ಇತ್ತೆ ಇತ್ತು ಸಮಯ ಇತ್ತನೇ ಪೂರ ಇತ್ತೆ ಸೋಮವಾರದಕ್ಕೆ ನೆನ್ನೆ ಡಬ್ಬಲ್ ಉಂಟು ಟೆಲಿಕಾಲಿಂಗ್ ಪೂರಲ್ಲ ಉಂಟು ನಾನು ಬೋಡ್ಚಿ ಬೇಲೆ ಬೋಡ್ಚಿ ಮಾತ್ರೆಗ್ಲ ಜಾಬ್ ಇನ್ಫಾರ್ಮೇಶನ್ ಕೊರ್ಪುನೆ ಅನಿತ್ತೆ ಯಾನು ನಂದು ಜಾಬ್ ಇಜ್ಜನ್ ಲೆಕ್ಕ ಆತು ಬತ್ತೆ ಜಾಬ್ ಉಂಡು ಬಟ್ ಎಷ್ಟು ಸಮಯ ಅಂಜಲಿ ಬಿಡದ ದೇವರು ಹೇಗೆ ಕರ್ಮಿಸ್ತಾನೋ ಹಾಗೆ ತಿಂಗಳು ಲಾಸ್ಟ್ ಗಾನಾಗ ಕಟ್ಟಿ ಪೂಜೆ ಮುಕ್ಕಾಲಿಜ್ಜಿ ನೆನವೆಂತ ಅಂದು ಕಿತ್ತನೆ ಕಟ್ಟೋಡು ಪತ್ತೋಡು ಮತ್ತೋಡು ಕೊರೋಡು ಇಲ್ಲ ಕೊಂದು ಬೋಡು ಟಾಟಾ ಮತ್ತೆ ಸಿಗುವ ಬಾಯ್ ಬಾಯ್ ನಾನು ಬಿದ್ದಾಡಿ ಹೇಳಿದ್ದೆ ನಾನು ನಾಡಂಟೆ ಬಿದ್ದಾಡ್ಪ ಇನ್ನಂಟೆ ಏನು ಬಿದ್ದಾಡ್ನ ಬಾಯ್ ಹಲೋ ಗಾಯ್ಸ್ ನೆತ್ತಿ ಪೇಟೆಗೆ ಒಂದು ಇನಿ ನಾನಿತನ ಬರ್ಡೇ ಲೆಕ್ಕಡು ಕೋರಿ ಬೊಕ್ಕದ ಬಣ್ಣ ಇಲ್ಲಗ ಅಮ್ಮಗ್ರ ಅಂಚ ಅಮ್ಮಗ್ಲ ನಾವನಿತನೆ ಸ್ವಂತ ಮಗನ ಲೆಕ್ಕ ಅಂಚ ಎಂಕ್ಲೆಗ್ ಅಣ್ಣ ಮಿಗಿ ಸ್ವಂತ ಅಂದಿರ್ಲಿದ್ದದ ಆ ಫೀಲ್ ಕೊಡ್ತಿರಗ್ಲು ಅಮ್ಮಗ್ಲಂಜ ಮಗನ ಲೆಕ್ಕ ಫೀಲ್ ಕೊಡ್ತಿರು ಅಂಚ ಗೈಸ್ ಇತ್ತೇನು ಸಾಮಾನು ಬಕ್ಕ ಬರವತ್ತಿನ ಮಾರ್ಟ್ ಇದೆ ಏನೈತೆ ಏನು ಚಿರಾಪೆಟ್ಟು ಜತ್ತೆ ಸುಮಾರು ಟೈಮ್ ಆಂಡು ಇಲ್ಲಾಗ ಸಾಮಾನು ಪತ್ತ ಬಂದು ಇಂದು ಹೊಸತ್ತೊಂದು ಓಪನ್ ಅವನು ನಮ್ಮ ಸುಬ್ರಹ್ಮಣ್ಯದಲ್ಲಿ
ಎಡ್ಡೆ ಕರ್ಬು ಜ್ಯೂಸ್ ಮಿಷನ್ ತೆಪ್ಪಡು ಮಾರ್ರೆ ದುಡ್ಡು ಅಂಟ್ಲ ಹಾಕೊಂಡು ಎತ್ತಿಯಾನ ಫ್ರೂಟ್ಸ್ ಪುರೋನಾಗ ಆಸೆ ಆಪನ ಮಾರ್ರೆ ಹಿಂದೆ ಕಾಸಿಜ್ಜಿ ಮಾತ್ರ. ಹಲೋ ಗಾಯ್ಸ್, ಎಂಕ್ಲ ಕಜಿಪ್ ಪಾಂಡು ಕಬಾಬ್ ಪಾಂಡು ಎಂಕ್ ಮಾತ್ರ ದಾಲ ತಿನ್ರೆ ಮನಸ್ಸಿಜ್ಜಿ ದಯವಾಂಡ್ ಎಂಕ್ ಮಧ್ಯಾಹ್ನ ತಿಂದು ನಾವೇ ಆತ ತಿಂತೇನು ಅಂಚದು ಎಂಕ್ ಬಗ್ಗೆ ಮಸ್ತ್ ವರ್ಕ್ ಪ್ರೆಷರ್ ಇತ್ತು ನಡೆದರೆ ಇತ್ತೆ ಬೇಗ ಬೇಗ ನಿದ್ರೆಲ್ಲ ಬರೋದು ಇತ್ತೆ ಗಂಟೆದೆಲ್ಲ ಮಲ್ಲ ಆತುಜಿ ಬಟ್ ನಿದ್ರೆ ತೂಕೊಂದುಂಡು ಸಡನ್ ಅವರ ಪ್ರೆಷರ್ ಕೊರಪುನ ಬೊಕ್ಕ ಸಿಸ್ಟಮ್ ತೂದು ಮೊಬೈಲ್ ತೂದು ಸಾಕಪ್ಪುನ ಕಣ್ಣನ್ನು ಪೊಟ್ಟು ಕಟ್ಟುನ ಅಂದಾತುಂಡು ಅಂಚ ಮಸ್ತ್ ಪ್ರೆಷರ್ ಬುರುಂಡು ಕಣ್ಣುಗ್ಲು ಬುರುಂಡು ಮೈಂಡ್ಗ್ಲು ಬುರುಂಡು ಹೆಲ್ತ್ಗ್ಲು ಬುರುಂಡು ಮತ್ತೆ ಚರ್ಮ ಮಾಸ ಬತ್ತುಂಡು ನನ್ನ ಪೂರದ ಅಪ್ಪುನ ಅಂದಾತುಂಡು ಅಂಚ ನಿದ್ರೆ ಅಂತ ಎಕ್ಕಾಡ್ ತಿಂಜಿ ತೂಕೊಂಡು ನನಗೆ ಉನ್ನಿಯರ್ಲ ಮನಸ್ಸಿಜ್ಜಿ ಕಜಿಪ್ ಮಂತೆ ಬಟ್ ಉನ್ನಿಯರ ಒಂದಿಜ್ಜಿ ಅಂಚ ಅಂಚ ಗೈಸ್ ಯಾನಿನಿ ಲಾಗ್ ನೆಡೆಗೆ ಏನು ಮನ್ಪೊಡು ಬಂದುಲ್ಲೆ ತೂಕ ಎಲೆದ ವೀಡಿಯೋ ಮಿನಿ ತಿಕ್ಕೆರಾಪುಣ ಬಂದು ಓಕೆ ಬಾಯ್.